ಕುರಲು ಹೊಸ ಕುರಲು ಹೊಸ ಕುರಲು ಹೊಸ ಕುರಲು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರುರ್ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ತಸ್ಮೈ ಶ್ರೀ ಗುರವೇ ನಮಃ. ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ ಸದಾ ಸಿದ್ಧಿರ್ಭವತು ಮೇ ಸದಾ ಸದಾ. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎಣ್ಣುದಿಯಂಕುಲೆ ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎಣ್ಣುದಿಯಂಕುಲೆ ಕಾಪುಲೆ ಸ್ವಾಮಿ. ಭಾರತದ ಪೆನ ಮಾಮಲ್ಲ ಮಗಳು ಕನ್ನಡ ದೇವಿನ ಸೋದರಿ ಇಂಬಳು. ಭಾರತದಪ್ಪನ ಮಾಮಲ್ಲ ಮಗಳು ಕನ್ನಡ ದೇವಿನ ಸೋದರಿ ಇಂಬಳು. ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಕುಳು ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಕುಳು ಮಾತೆರೊಟ್ಟಿಗೆ ಮೋಕೆಡು ಸಾಂಕೊಲು. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎಣ್ಣುದಿಯಂಕುಲೆ ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣಂದು ಈ ತುಳು ಭೂಮಿ ಎಣ್ಣುದಿಯಂಕುಲೆ ಕಾಪುಲೆ ಸ್ವಾಮಿ. ಇಂಚಿತ್ತಿನ ಈ ಪುಣ್ಯದ ಭೂಮಿಯಿಂದ ಎಣ್ಣಿದಿನ ಗಿಲಿಯಂಕಲ್ ಪೂರ ಹಿಡಿದ ಅವರ ಈ ತುಳುನಾಡ ಭೂಮಿ ಮಾತೆರೆಲ್ಲ ಕಾಪಾಡು ತೆಗೆ ತಂಗಡಿ ಲೆಕ್ಕ ಮಾತಾ ಭಾಷೆನೆಲ್ಲ ಪ್ರೀತಿ ಮಲ್ಪ ನನ್ನ ಚಿತ್ತಿನ ಒಂಜಿ ಸಾಂಘಿಕ ಜೀವನದ ಊರು ನಮ್ಮ ಹಿಡಿದ ಅವಡ ತುಳು ಆವಡ ಕನ್ನಡ ಆವಡ ಕೊಂಕಣಿ ಆವಡ ಮಲಯಾಳಿ ಆವಡ ಒಂದು ಪೂರ ವಿಶೇಷವಾದ ನಂಗೆ ಪ್ರತಿಯೊಂಜಿಲ ಪ್ರೀತಿ ಇತ್ತಿನ ಆಯ್ತು. ಮತ್ತೆ ಒಂಜಿ ಕೊಂಡಿದ ಭಾಷೆ ಬಂಡಂದಾಂಡ ಅವು ತುಳು ಭಾಷೆ ಅದೇ ತುಳು ಭಾಷೆ ಬಂಡ ಕೊಂಕಣಿ ದಗಲಿಗೆಲ್ಲ ತುಳು ಬರ್ಪುಂಡು, ಬ್ಯಾರಿ ಭಾಷೆ ದಗಲಿಗೆಲ್ಲ ತುಳು ಬರ್ಪುಂಡು, ಮಲಯಾಳಿ ದಗಲಿಗೆಲ್ಲ ತುಳು ಬರ್ಪುಂಡು, ಕನ್ನಡ ದಗಲಿಗೆಲ್ಲ ತುಳು ಬರ್ಪುಂಡು, ತುಳು ತಗಳಿಗೆಲ್ಲ ತುಳು ಸರಿ ಬರ್ಪುಜಿ ಕೆಲವರೆ ಅಂಚ ಅದು ತುಳು ತಗಳಿಗೆಲ್ಲ ತುಳು ಬರ್ಪುಂಡು ಅಂಚ ಅದು ಭಾರಿ ಎಡ್ಡೆ ಭಾಷೆ ಬಂಡ ತುಳು. ಮುಂಬೈಡು ಮತ್ತು ಪೋಣಂದಾಂಡ ಭಾರಿ ಗೌರವ ಆ ಭಾಷೆಗೆ. ಒಂಜಿ ಚೂರು ಓಲಾಂಡ್ಲ ರೈಲ್ವೆ ಸ್ಟೇಷನ್ಡ ಅಥವಾ ನಮ್ಮ ವಿಶೇಷವಾಗಿ ನನ್ನ ಚಿತ್ತಿನ ಒಂಜಿ ಗೂಡು ಅಂಗಡದಲ್ಪ ನಮ್ಮ ಪಾತೆರೊಂದು ತುಳು ಭಾಷೆ ಊರುಡು ಪೋತಿನೇ ಪಾತೆರನೇ ತಡ ಆ ತಾವನಾಗ ಅಲ್ಪ ಬತ್ತಿ ಕೂಡಲೇ ಪಾರ್ಬ ಅದೇ ಊರ್ದಾರ ಬತ್ತಿ ಇರುಂದು ಭಾರಿ ಒಂಜಿ ಗೌರವ ತಿಕ್ಕುನ ಬೊಂಬೈಡು ಭಾಷೆ ಒಂದು ಬಂಡ ತುಳು ಭಾಷೆ ಊರ್ದಾರ ಬತ್ತಿರು ದಾದ ಬೋಡು ಪರ್ರೆಗೆ ತಮ್ಸಪ್ ಬೋಡ ಅಥವಾ ನಿಖಿಲಿ ಓಡಿ ಪೋಡು ಅಡ್ರೆಸ್ ಕೊರ್ಪು ನಂಚಿತ್ತಿನ ಒಂಜಿ ಭಾರಿ ಗೌರವ ತಿಕ್ಕುನ ತುಳು ಭಾಷೆಗೆ ಬೊಂಬೈಡು ಒಂಜಿ ಖುಷಿ ಆಪುಂಡು ದಯಬಂಡ ಬೊಂಬೈಡು ತುಳು ಭಾಷೆ ನಂಗೆ ಅಲ್ಪ ಜೋಕುಲೆಗೆ ಕನ್ನಡ ಆತ ಬರ್ಪುಜಿ, ಇಂಗ್ಲೀಷ್ ಬರ್ಪುಂಡು, ಹಿಂದಿ ಬರ್ಪುಂಡು, ಮರಾಠಿ ಬರ್ಪುಂಡು. ಆಂಡ ಬೊಂಬೈದ ಜೋಕುಲು ಬೊಂಬೈಡೆ ಪುಟ್ಟಿನ ಜೋಕುಲು ತುಳು ಪಾತೇರುವೇರು ಭಾರಿ ಪುರ್ಲು ಪಾತೇರುವೇರು. ಎಂಚ ಬಂಡ ಅಪ್ಪೆ ಅಮ್ಮೆ ಊರ್ದಾಗಲ ಅದು ಬೇರೆ ಹಗಲು ಉದ್ಯೋಗದ ಮಿತ್ತು ಅಡೆ ಪೋತಿನತೆ ಅಂಚ ಅದು ಬೊಂಬೈದ ಜೋಕುಲು ತುಳು ಪಾತೇರನ ಮುರನವರ ಕೇಂದಿತ್ತೇನು ಬೊಂಬೈಡು. ಡ್ಯಾಡಿ ಇರು ಊರಿಗೆ ಪೋಪುಂದಾಯಕ್ ಡ್ಯಾಡಿ ಡ್ಯಾಡಿ ಇರು ಊರಿಗೆ ಪೋಪುಂದಾಯಕ್ ಡ್ಯಾಡಿ ಅಂತ ಬಂಡು ನೊಂಜು ಬಾಲೆ ಅಪ್ಪಗ ಅಮ್ಮೇರು ಬಂಡೇರು ಊರುಡು ಕೋಲ ಉಂಡು ಮಗ ಅಂದೇರು ಕೋಲ ಮುಲ್ಪ ತಿಕ್ಕೊಂಡು ಅತ್ತೇನು ಪುಂಡು ಬಾಲೆ
ಬಾಲ್ಯದ ವಿಷಯಡು ಕೊಕ್ಕಕೋಲದ ವಿಷಯ ಆಂಡ ಅಮ್ಮೇರು ಜುಮಾದಿ ಕೋಲದ ತರಬೆಚ್ಚಡುಲ್ಲೇರು ಊರುಡು ಅರಿಗೆ ಪಾಪ ತರಬೆಚ್ಚ ಅಲ್ಪ ಕೋಲ ಓಡು ಮಾತ ಪೋಡು ಬರೋಡು ಮನ್ಪಿನ ಅಂಚಿತ್ತಿನ ಜೋಕ್ಲೆನಲ್ಲ ಅಮ್ಮೇರ್ನೆಲ್ಲ ಸಂವಾದ ಪಂಡ ಆತಿ ರೀತಿಡು ಬೊಂಬಾಯಿ ನಡ್ತೊಂದುಪ್ಪು ಇಂಚಿತ್ತಿನ ಒಂಜಿ ಒವೇ ನಮ್ಮ ಭಾಷೆದ ಪ್ರೀತಿ ಅವ ತುಳು ಭಾಷೆಡು ಹೊಸ ಕುರಲ್ ಪಣಪಿನ ಅಂಚಿತ್ತಿನ ಒಂಜಿ ಹೆಡ್ಡಿಂಗಿನ ಕೊರಿಯರು ಆಯ್ತ ಮಿತ್ತು ಒಂಜಿ ಟೈಟಲ್ ಸಾಂಗನು ಭಾರಿ ವರ್ಷದ ಪಿರಾವುಡು ಮಲ್ತದೇನು ಇತ್ತೆ ಮಲ್ಪನಾಡ ಕೊಡಂತೆ ಆಯ್ಕೆ ಕ್ರಿಯೇಟಿವಿಟಿ ಬೇತೆ ಬತ್ತಿದು ಪೊಲಿ ಪೊಲಿ ಪಣಪಿನ ಅಂಚಿತ್ತಿನ ಅಂಚನೆ ಬಸವಣ್ಣನ ಒಂಜಿ ವಚನದ ಪ್ರಚಾರಗುಲ ಯಾನು ಕೆಲವಾರು ಎಪಿಸೋಡನ್ನು ಮಲ್ತು ಕೊರತೆ ಬೊಕ್ಕ ಬೇತೆ ಬೇತೆ ಸಂದರ್ಭಡು ಎಂಕಲಿಗೆ ಹೊಸ ಕುರಲ್ದ ನಮ್ಮ ವಿದ್ಯಾಧರ ಶೆಟ್ಟರು ಆಗಲ್ಲ ಬಳಗದಾಗಲು ಎಲ್ಲೆಲ್ಲಿಯ ಎಂಕಲ್ನ ರೆಕಾರ್ಡಿಂಗ್ ಕೆಲಸಗೂ ಮತ್ತು ಭಾಳ ಶ್ರದ್ಧಾಪೂರ್ಣವಾದ ಸಹಕಾರನ ಮಲ್ತಂದು ಆರು ಬಂಡ ಎಂಕಲಿಗೆ ಪ್ರತಿಯೊಂಜಿ ಉತ್ಸವ ಪ್ರತಿ ವರ್ಷಲ ಬಾರಿ ಎಡ್ಡೆ ರೀತಿಡವೇನು ಪ್ರತಿಯೊಂದು ಸಮಾರಂಭನ ಎಂಕಲ್ನ ಎಡ್ಡೆ ಪೊರ್ಲುಡು ಆರವೇನು ಪ್ರಚಾರ ಸಮಾರಂಭವಾದ ಪ್ರಚಾರ ರೀತಿಡು ಎಂಕಲ್ ಸಹಕಾರ ಮಲ್ತಂದಿತ್ತಿನಾರು ನಮ್ಮ ಮಾತೆರ್ಲ ಈ ಪೊರ್ತುಡು ಪ್ರೀತಿ ದೀದು ಅರ್ನ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡು ನೆನಪಿನ ದೃಷ್ಟಿಡು ಬೈದ ಹಿಡಿದವರ ಈಗಲ್ ಮಾತೆರ್ಲ ಇತ್ತೆ ಜೋಕ್ಲನ ಮತ್ತು ಎಕ್ಸಾಮ್ದ ಕಾಲ ಮತ್ತು ಹಿರಿಯರ್ನಾಗ್ಲು ಬೊಕ್ಕ ಅರ್ನ ಯಾಪಲ ಸ್ನೇಹ ಪೂರ್ವಕವಾದ ಬರ್ಪಿನಾಗ್ಲು ಮಾತೆರ್ಲ ಬರೊಂದುಲ್ಲೇರು ಬತ್ತದ ಕುಲ್ದೇರು ಇಂಚಿತ್ತಿನ ಈ ಕಾರ್ಯಕ್ರಮ ಬಹಳ ಯಶಸ್ವಿಯಾದ ನಡಪಾಡು ಪಣಿಪಿನ ಒಂಜಿ ಹಾರೈಕೆ ನಮ್ಮವು ಅವೇ ರೀತಿ ಏರಿಗಲ ಪುರ್ಸೊತ್ತಿಜ್ಜಿ ಪಂಡ ಬೇಗ ಬೇಗ ಮುಗ್ಗೋಡು ಎಪ್ಪಲ ಇನ್ನು ಏತು ಬರ್ತು ನಲ್ಲ ಶುರುವಾತ್ ಜ ಅಂಚ ಪ್ರತಿಯವರಿಗೆಲ್ಲ ಪುರ್ಸೊತ್ತು ಪೂಜೆ ಮಸ್ತ್ ಕಾರ್ಯಕ್ರಮ ಉಪ್ಪುಂಡು ಒಂಜಿ ಪದ್ಯ ಆವಡು ಒಂಜಿ ಕವನ ಆವಡು ಒಂಜಿ ಭಾಷಣ ಆವಡು ಒಂಜಿ ಉಪನ್ಯಾಸ ಆವಡು ಒಂಜಿ ಕಥೆ ಆವಡು ಒಂಜಿ ಸಂಗೀತನ ನೃತ್ಯ ಆವಡು ಅವು ಭಾರಿ ಶಾರ್ಟ್ ಉಪ್ಪುಡ್ಗೆ ಅಪ್ಪಲ ಏತು ಶಾರ್ಟ್ ಇತ್ತನಲ್ಲ ಆತು ಖುಷಿ ಅಂಚ ಶಾರ್ಟ್ ಇತ್ತಿನ ಈ ಕಥೆನ ನಮ್ಮ ಕಾರ್ಡ್ ಕಥೆ ಅಂತ ಪಂಡ್ಪಗೆ ಈ ಕಾರ್ಡ್ ಕಥೆ ಬಂಡ ನಿಖಲೆ ಬರೋ ಗೊತ್ತಿಪ್ಪು ಎಂಚ ಬಂಡ ಪೋಸ್ಟ್ ಕಾರ್ಡ್ ಕಥೆ ಬರೆದು ಕಾಂಪಿಟೇಷನ್ ಆತನ ಏತು ಒಂಜಿ ಕಾರ್ಡ್ದ ಉಲಾಯ್ಡು ಮುಗ್ಗೋಡು ಇಡೀ ಕತೆ ಅಂಚೆನೆ ಒಂದು ಸರ್ತಿ ಬಾಯ್ಡ್ ಬಂಡಿಪಿನ ಕತೆ ಅತ್ತ ಕಾಂಪಿಟೇಷನ್ ಅಣಿಗೆ ಬಾಯ್ಡ್ ಬಂಡಿಪಿನ ಕತೆ 3 ನಿಮಿಷ ಕತೆ ಐಟಿ ಸುರುಮಲ್ಪನವಲ್ಲ ಪೊರ್ಲುಪ್ಪೋಡು ಎಂಡಿಂಗೆಲ್ಲ ಪೊರ್ಲುಪ್ಪೋಡು ಅವ ಮಾತ ಬತ್ತ ಸೇರಿಯರಿಗೆ ಬಾಯ್ಡ್ ಬಂಡಿಪಿನ ಕತೆ ಅತ್ತ ಕಾಂಪಿಟೇಷನ್ಗೆ ಒರಿ ಲಕ್ಕ ದಿವಸದ ಬಂಡೆಗೆ ಸರ್ ನಾನು ನನ್ನ ಸ್ವಂತ ಕತೆ ಹೇಳ್ಬೋದಾ ಗೆಂಡೆಗೆ ಸ್ವಂತ ಕತೆ ಅತ್ತ ಓಬೋಡ್ಡ ಪನ್ನ ಮಾರೆ ಅಂತೂ ಪೊರ್ಲುಪ್ಪೋಡು 3 ನಿಮಿಷ ಎಂಡ್ ಆವಡು ಸರಿ ಸುರುಮಲ್ತೆಗೆ ನಾನು ಇಂಥ ಊರಿನಲ್ಲಿ ಹುಟ್ಟಿದ್ದೇನೆ ನಾನು ಚಿಕ್ಕಂದಿನಲ್ಲಿರುವಾಗ ನನಗೆ ಅಪ್ಪ ಅಮ್ಮ ನನಗೊಂದು ಚಿಕ್ಕ ಬಾಲವಾಡಿ ಶಾಲೆಗೆ ಹಾಕಿದರು ಬಾಲವಾಡಿ ಮುಗಿದ ತಕ್ಷಣ ನಾನು ಪ್ರೈಮರಿ ಶಾಲೆಗೆ ನನ್ನನ್ನು ಕಳಿಸಿದರು ಪ್ರೈಮರಿ ಶಾಲೆ ಕಲಿತ ನಂತರ ನನಗೆ ಹತ್ತಿರದ ಒಂದು ಹೈಸ್ಕೂಲಿಗೆ ನಾನು ಹೋದೆ ಹೈಸ್ಕೂಲ್ನಲ್ಲಿ ಪ್ರೌಢ ಶಿಕ್ಷಣವನ್ನು ಪಡೆದ ಮೇಲೆ ನನ್ನ ಮಾವನ ಮನೆಗೆ ಹತ್ತಿರದ ಒಂದು ಕಾಲೇಜ್ ಊರಿಗೆ ಕಳಿಸಿದರು ಅಲ್ಲಿ ನಾನು 3 ವರ್ಷ 1 2 3 ಡಿಗ್ರಿ ಮಾಡಿದೆ ಆ ಡಿಗ್ರಿ ಮಾಡಿದ ನಂತರ ತಕ್ಷಣ ನನಗೊಂದು ಕೆಲಸ ಸಿಕ್ಕಿತು ಮತ್ತು ನಾನು ಮುಂದುವರಿಸಲಿಲ್ಲ ಕೆಲಸ ಸಿಕ್ಕಿದ ಮೇಲೆ ಸ್ವಲ್ಪ ಸಂಬಳ ಬರ್ತದಲ್ಲ ಅಂಥೇಳಿ ಮತ್ತೆ ನಾನು ಮುಂದೆ ಕಲೀಲಿಲ್ಲ ಹಾಗೆ 1 2 3 4 5 6 ವರ್ಷ ಕೆಲಸ ಮಾಡುವಾಗ ಒಂದು 26 27 ಆಗುವಾಗ ನನ್ನ ಅಪ್ಪ ಅಮ್ಮ ನನಗೆ ಬೇಡ ಹೇಳಿದರು ಕೂಡ ಒಂದು ಮದುವೆ ಮಾಡಿದರು ಅಲ್ಲಿಗೆ ನನ್ನ ಕಥೆ ಮುಗಿಯಿತು ಒಂದಿಗೆ ಅವಾಗ ಜಡ್ಜರ್ಸ್ ಬಂಡೇರಿಗೆ ಇಲ್ಲ ಇನ್ನೊಂದು ಅರ್ಧ ನಿಮಿಷ ಉಂಟು ಕತೆ ಮುಂದುವರಿಸ್ಬೋದು ಬಂಡೇರಿಗೆ ಇಲ್ಲ ಅರ್ಧ ನಿಮಿಷ ನಿಮಗೆ ಇರಲಿ ನನ್ನ ಕತೆ ಮದುವೆ ಆದಲ್ಲಿಗೆ ಮುಗಿದಿದೆ ಬಂಡೆಗೆ ಇಂಚಿತ್ತಿನ ಕಥೆಲ್ಲ ಪಂಡ ಸ್ವಾರಸ್ಯವಾದ ನಮ್ಮ ಕಥೆನೆಲ್ಲ ಪಣಪುನ ಜಿತ್ತಿನ ವ್ಯವಸ್ಥೆಲು ಪುಡು ತರವಲ್ಲ ತಗಿ ನಿನ್ನ ತಂಬೂರೀಶ್ವರ ಬರದೆ ಬಾರಿಸದಿರು ತಂಬೂರಿ ತರವಲ್ಲ ತಗಿ ನಿನ್ನ ತಂಬೂರೀಶ್ವರ ಬರದೆ ಬಾರಿಸದಿರು ತಂಬೂರಿ ಸರಸ ಸಂಗೀತದ ಕುರುಹುಗಳರಿಯದೆ ಬರಿದೆ ಬಾರಿಸದಿರು ತಂಬೂರಿ ತರವಲ್ಲ ತಗಿ ನಿನ್ನ ತಂಬೂರೀಶ್ವರ ಬರದೆ ಬಾರಿಸದಿರು ತಂಬೂರಿ
ಮದ್ದಲೆಯೊಳಗಿನ ತಂಬೂರಿ ಅದ ತಿದ್ದಿ ನುಡಿಸಬೇಕು ತಂಬೂರಿ. ಮದ್ದಲೆಯೊಳಗಿನ ತಂಬೂರಿ ಅದ ತಿದ್ದಿ ನುಡಿಸಬೇಕು ತಂಬೂರಿ. ಸಿದ್ಧ ಸಾಧಕನ ಸುವಿದ್ಯೆಗೆ ಒದಗುವ, ಸಿದ್ಧ ಸಾಧಕನ ಸುವಿದ್ಯೆಗೆ ಒದಗುವ ಬುದ್ಧಿವಂತಗೆ ತಕ್ಕ ತಂಬೂರಿ. ತರವಲ್ಲ ತಗಿ ನಿನ್ನ ತಂಬೂರಿ ಸ್ವರ, ಬರದೆ ಬಾರಿಸದಿರು ತಂಬೂರಿ, ಬರದೆ ಬಾರಿಸದಿರು ತಂಬೂರಿ, ಬರದೆ ಬಾರಿಸದಿರು ತಂಬೂರಿ. ಬಾರಿ ಪೊರ್ಲುದ ಸಂತ ಶಿಶುನಾಳ ಶರೀಫರ್ನ ಗೀತೆ ನನ್ನೆಲ್ಲ ಉಂಡು. ಐಕೆ ಏನು ಪಣ್ಣೆ ತಾಯಿನಾತಿ ಎಲ್ಲಿ ಆಂಡೆ ಅಡ್ಡ ನೆಕ್ಕರೆ ಮನೆ ನನ್ನ ಕಡೆ ಅಡ್ಡ ಚಾರಣ ಉಂಡವೆ ಬುಡ್ಚವು ಅಂಚಾದ ಯಾ ಪೆಂಬನ ಮುಗ್ಗಿಂಡಪ್ಪ ಅಂದ ಕಾಪುರು ಆಯ್ತದ ಅವರ ನಮ್ಮ ಪೂರ ತಲೆ ಎಡ್ಡೆ ಸಂದೇಶದ ಗೀತೆಯಲ್ಲಿ ಪೂರ ಐಟು ಎರಡು ಸರ್ತಿ ಕೆಲವರು ಮಿಸ್ಟೇಕ್ ಮಲ್ಪೇರು ಪದ್ಯ ಬಣ್ಣಗೆ ಜೋಕ್ಲೆ ಬಿಡೋದು ಬಣ್ಣಪಿನ್ಯಾನು. ಬರದೇ ಬಾರಿಸದಿರು ತಂಬೂರಿಂದು ಹೊರಪ್ಪನು ಬೊಕ್ಕವರ ಬರಿದೇ ಬಾರಿಸದಿರು ತಂಬೂರಿಂದು ಕೊಡೋರಪ್ಪನು ಆಯ್ತದವರ ಅವು ರಡ್ಡ ಅರ್ಥ ಶಬ್ದನೇ ಅರ್ಥನೇ ಬೇತದಿಲ್ಲ. ಬರದೇ ಬಾರಿಸೋನಿಗೆ ಸರಿಯಾದ ಜ್ಞಾನ ನಿಕ್ಕಿಜ್ಜಂದೆ ಒವೇ ರೀತಿದ ಬೊಕೊರಿಯಾಗ ಹಂಚರಿಗೆ ತಿಳುವಳಿಕೆ ಕೊರ್ರಿಗೆ ಮಾತಪ್ಪವಾಡ ನಿನ್ನ ಸಮಾಜ ಈ ತಿಳುವಳಿಕೆ ಮಾಲ್ತನಲ್ಲ ಸುರು ಉಟು ಪಣಪಿನ ಬರಿದೇ ಬಾರಿಸದಿರು ಬಂಡ ಮುಳ್ಳು ಆ ಖಾಲಿ ಕುರ್ಸುದಲ್ಪ ಓಲ ಮಲ್ಪೆರೆ ಪೋವಾಡ ಒಂದು ತಾಂಡ್ಲ ಕುರ್ಸು ತಿಂಜೋಡು ಆಯ್ತದವರ ಇಣತೆ ಒಂಜಿ ಲೇಸನ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರು ಮಲ್ತು ಕೊರೋನಾ ಚಿಂತನೆಗಳನ್ನ ತೋನ್ಸೆ ಪುಷ್ಕಲ್ ಕುಮಾರ್ ಮೇರೆಗೆ ಜೋರೈನ ತಾಟಿದ ಉರುಟು ಅವರಿಗೆ ಅಭಿನಂದಿಸೋಡು. ಇಣಿತ ಮಾತ ಕಾರ್ಯಕ್ರಮಲ ನನಾತು ಪೊರ್ಲಾದು ದುಂಬರಿ ಅನ್ಪಣೋ ಎಂಕ್ಲೆ ಶುಭಾಶಯದೊಟ್ಟಿಗೆ ಇತ್ತೆ ಜೋಕುಲ್ನ ಕಾರ್ಯಕ್ರಮಲು ಆರಂಭ ಅವರಲ್ಲ. ಈ ಜೋಕುಲ್ನ ಕಾರ್ಯಕ್ರಮ ಏನು ಬೊಕ್ಕ ವಿಶೇಷವಾದ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಮಂತ್ರ ನಾಟ್ಯಕಲಾ ಗುರುಕುಲ ಉಳ್ಳಾಳದಕಲ್ನ ನೃತ್ಯ ವೈಭವ ನಡಪರಂಡು ಹಿಡಿದ ಬೊಕ್ಕ ಸಭಾ ಕಾರ್ಯಕ್ರಮ ನಡತೆ ಹಿಡಿದ ಬೊಕ್ಕ ಈ ಒಂಜಿ ವೇದಿಕೆಡು ನಾಳು ಗೋಡೆದ ನರುಟು ಮನಪುನ ಒಂಜಿ ತುಳು ನಾಟಕ ನಡಪರಂಡು ನಮ್ಮ ಮಾತೆರ್ಲ ಈ ಲೇಸಿಡು ಪಾಲು ಪಡೆದು ಲೇಸಿನ ಪೊರ್ಲು ಮಲ್ತು ಕೊಡೋದು ವಿನಂತಿ ಮಲ್ತೊಂದು ನಾನು ದುಮ್ಮಗಿತ್ತೆ ಸುರುತಾದ ಭವ್ಯಶ್ರೀ ಗಟ್ಟಿ ಬೊಕ್ಕ ಶರಣ್ಯ ಆನಂದಾಶ್ರಮ ಪ್ರೌಢಶಾಲೆ ಮೆಕ್ಲೆಡ್ದಿತ್ತೆ ನೃತ್ಯ ಕಾರ್ಯಕ್ರಮ ಜೋರೈನ ತಾಟಿಡಿ ಜೋಕ್ಲೆ ನಿಕ್ಲು ನಮ್ಮ ವೇದಿಕೆಗೆ ಎದುಕು ನೋಡು. ಭವ್ಯಶ್ರೀ ಗಟ್ಟಿ ಬೊಕ್ಕ ಶರಣ್ಯ ಆಡಿದನೋ ರಂಗ ಅದ್ಭುತದಿಂದಲಿ ಆಡಿದನೋ ರಂಗ ಅದ್ಭುತದಿಂದಲಿ ಆಡಿದನೋ ರಂಗ ಅದ್ಭುತದಿಂದಲಿ ಆಡಿದನೋ ರಂಗ ಕಾಳಿಂಗನ ಪಣೆಯಲಿ ಆಡಿದನೋ ರಂಗ ಕಾಳಿಂಗನ ಪಣೆಯಲಿ
ಸ್ಟೇಜಿಗೆ ಬತ್ತದೈತೆ ನೃತ್ಯ ಮಲ್ಪರ್ರಿ ಈ ಬಾಲ್ಯನಿಗಳು ಮಾತ್ರ ಪ್ರೋತ್ಸಾಹಿಸೋರು ಜಾನ್ವಿ ಪನ್ಪಿನ ಪೊಣ್ಣು ಜೋರೈನ ತಾಟಿದವರು ಬಾಲ್ಯನ ಮೋಕೆ ಹಿಡಿದುಕೊಂಡು ನೋಡಿ. Je ne suis pas un panda, dans les arbres je monte pas. Moi je saute sur tes genoux, caresse-moi comme ton toutou. Je ne suis pas un panda, si on me cherche moi j'aboie. Chante des moments partout, lance la balle je deviens fou. Si tu veux de moi, moi je serai ton wawa. Tu me trouveras là, toujours près de toi. Si tu veux de moi, moi je serai ton wawa. Mais ne fais pas de moi. Je ne suis pas un panda, dans les arbres je monte pas. Moi je saute sur tes genoux, caresse-moi comme ton toutou. Je ne suis pas un panda, si on me cherche moi j'aboie. Chante des moments partout, lance la balle je deviens fou. Si tu veux de moi, moi je serai ton wawa. Tu me trouveras là, toujours près de toi. Si tu veux de moi, moi je serai ton wawa. Mais ne fais pas de moi, un triste panda. Hakki chili pili, gilaki gili gili. Hakki chili pili, gilaki gili gili. Duttu jana jana, ganta dana dana. Duttu jana jana, ganta dana dana. Kappe vata vata, ajji lota lota. Kappe vata vata, ajji lota lota. வச்சிரு பல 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 பலன்னு பல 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 பலன்னு பல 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 பலன்னு பல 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 பலன்னு பல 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 பலன்னு நல்ல பழுத்து ನಮ್ಮ ವೇದಿಕೆಗೆ ಬರೋದಿಲ್ಲ ಪವಿತ್ರ ಬಕ್ಕ ದೀಪ್ತಿ ಆನಂದಾಶ್ರಮ ಹೈಸ್ಕೂಲ್ದ ವಿದ್ಯಾರ್ಥಿಗಳು ಮಕ್ಕಳು ಜೋರಾಯಿಂದ ತಾಟಿದವರು ನಮ್ಮ ಮೋಕೆ ಹಿಡಿದುಕೊಂಡು मधुबन में जो कन्हैया किसी गोपी से मिले, कभी मुस्काए कभी छेड़े कभी बात करे। राधा कैसे न जले, राधा कैसे न जले, आग तन मन में लगे। राधा कैसे न जले, राधा कैसे न जले। मधुबन में भले कान्हा किसी को पी से मिले, मन में तो राधा के ही प्रेम के हैं फूल खिले। किस लिए राधा जले, किस लिए राधा जले, बिना सोचे समझे किस लिए राधा जले, किस लिए राधा जले।
चांद है राधा, फिर क्यों है उसको विश्वास आधा। ओ गोपियां तारे हैं, चांद है राधा, फिर क्यों है उसको विश्वास आधा। कान्हा जी का जो सदा इधर उधर ध्यान रहे, राधा बेचारी को फिर अपने पे क्या मान रहे। गोपियां आनी जानी है, राधा तो मन की रानी है। गोपियां आनी जानी है, राधा तो मन की रानी है। सांझ सखारे जमुना किनारे, राधा राधा ही कान्हा पुकारे। ओए होए ओए होए, बाहों के हार जो डाले कोई कान्हा के गले। राधा कैसे न जले, राधा कैसे न जले, आग तन मन में लगे। राधा कैसे न जले, राधा कैसे न जले। नादे दे नादे दे नादे दे दे ना, नादे दे नादे दे नादे दे दे ना, नादे दे नादे दे नादे दे दे ना, नादे दे नादे दे नादे मन में है राधे को कान्हा जो बसाए, तो कान्हा काहे को उसे न बताए। प्रेम की अपनी अलग बोली, अलग भाषा है। बात नैनों से हो कान्हा की यही आशा है। कान्हा के ये जो नैना है, जिन्हें गोपियों के चैना है। कान्हा के ये जो नैना है, जिन्हें गोपियों के चैना है। मिली नजरिया हुई बावरिया, गोरी गोरी सी कोई गुजरिया। कान्हा का प्यार किसी गोपी के मन में जो पले, किस लिए राधा जले, राधा जले, राधा जले। राधा कैसे न जले, किस लिए राधा जले, राधा कैसे न जले। किस लिए राधा जले, किस लिए राधा जले, राधा कैसे न जले, किस लिए राधा जले, किस लिए राधा जले। राधा कैसे न जले, राधा कैसे न जले, राधा कैसे न जले। ये राउडी बेबी। ये गोली सोडावे, ये करी कोळंबे, वो गुट्टी पपीना, take me, take me. ये सिल्क सख नी वेट कख लव सोट सोट टॉप मी Hey my dear मच्चा, ಈ ಮನಸ್ಸೆ ವಜ್ಜ, ನಮ್ಮ ಓರೆ ಸಿಕ್ಕಲ್ಲ, ನೆಂದು ಸಿಗದಿಲ್ಲ. ಮಡಿ ರಾಣಿ ಏನ್ ಡ್ರೀಮ್ ಲವಾನಿ ನಮ್ಮ ಒನ್ನ ಸರ ಫೈರ್ ಪತ್ತಿಕ್ಕಿ ರುಚ ನಮ್ಮ ಬಿಚ್ಚು ಪಕ್ಕ ಪೋತ ಮುರ್ಡಪ್ಪ ಗುತ್ತೆ ವೇಸ್ತಾ ನೀಗೆ ಮೂಡೆಯ ರೌಡಿ ಬೇಬಿ. You're my only girlfriend, I'll give you cool gender, we'll make us new friend, baby. Pota, ವೇಸ್ತಾ, ರೌಡಿ ಬೇಬಿ.
ராணி என் ட்ரீம் லவானி நம்ம ஒன்னா சேர ஃபயர் பத்தி கிருச்சா நம்ம பீச்சு பக்கம் போட்டா விருட பாம்புக்கு வேஸ்டா நீ என்னுடைய ரவுடி பேபி You're my only girlfriend I'll give you cool tender We'll make us new tender baby ಕಾಯ್ ಸಾಮ್ರಾಣ್ಯ ಗಮರು ಮಂಜು ಕವಿದಾವೆ ಬೆಟ್ಟದ ಮಾದೇವ ಬರುವಾಗ
ಕಟ್ಟಿದವೋ ಹುಲಿಯ ಮ್ಯಾಲೆ ಮಾದೇವ ಬರುವ ಮಾಯ ನೋಡಯ್ಯ ಕಾಣಿಕೆ ನೀಡಿ ಧೂಪವ ಹಾಕಿ ಬೇಡುವೆ ಮಾದೇವನ ಗಂಡು ಹುಲಿ ಮೇಲೆ ಗೆದ್ದೆ ಸ್ವಾಮಿ ಹೆಣ್ಣು ಹುಲಿ ಮೇಲೆ ನಿಬ್ಬರಿಯೋ ಎತ್ತಿದರು ಗುಂಡು ಮಾದೇವನ ಗಂಡು ಹುಲಿ ಮ್ಯಾಲೆ ನೆತ್ತಿ ಪಿಚ್ಚುದುಂಡಯ್ಯ ಕುಗಿ ಸರಿಯಾವೇ ಕೋಗಿಲೆ ಎದ್ದು ಕೊಂಬೆಯನ್ನೇರಿ ಕೂಗುತ್ತವೆ ಮಾದೇಶ್ವರನ ರಾಗವನೆತ್ತಿ ದುಂಡು ಮಾದೇವ ಕರೆಯುತ್ತವೆ ನೋಡಿ ಅಲ್ಲಲ್ಲಿ ಅರಸುತ್ತ ಗುಡಿಗಳ ತಿರುಗುವ ಜನಗಳ ಕಣ್ಣಿಗೆ ಕಾಣಂತೆ ಕಣ್ಣಿಲ್ಲದವರಿಗೆ ಕಣ್ಣತೆ ಶಿವ ಕಣ್ಣಿಗೆ ಕಣ್ಣಾಗಿನಂತೆ ಎಲ್ಲರ ಜೀವದಿ ಮಾದಪ್ಪ ಬಣ್ಣ ಬಣ್ಣವಾಗಿ ಹಣಂತೆ ಮುಗುಂಡದ ಮಾದೇಶ್ವರಯ್ಯ ಮಾಯಗರ ಮಾದೇಶನ್ನೇ ಶನಯ್ಯ
गणराय तेरे बिना मैं आदि स्तुताय कहाँ चला मैं। हे गणराय तेरे बिना मैं आदि स्तुताय कहाँ चला मैं। आकार लेने लगा ख्वाब मेरा साकार होते रुका ख्वाब मेरा। मेरे अधूरे कर दे तू पूरे आज सानी दा पानी दा पमगस हरता लग तेरा है माथे पे जिसके भी निखरता कर्म की कसौटी पे है खरा उतरता। इसीलिए तो सबसे पहले बोले बप्पा मोरे आरे। बप्पा तू सृष्टि को चलाता है, बप्पा तू सन्मति बताता है, बप्पा तू भाग्य का दिखाता है, बप्पा रे बप्पा रे बप्पा रे बप्पा रे। सर्वांगी सुंदर उदिशेंदुराची कंठी झळके माळ मुक्ता फळांची। जय देव जय देव। लंबोदर तू विनायका तू अल्लोळेश्वर मोरया। विघ्नेश्वर तू एकदंत तू मयूरेश्वरा मोरया। लंबोदर तू विनायका तू अल्लोळेश्वर मोरया। विघ्नेश्वर तू एकदंत तू मयूरेश्वरा मोरया। वक्रतुंड तू गजमुखा तू सिद्धि विनायका। కలలో కూడా కష్టం కదే హాయి కథ మొత్తం తిప్పేసావే అమ్మాయి. వదలకుండా పట్టుకుంటా నీ చేయి నువ్వట్టా నచ్చేసావో అబ్బాయి. నమ్మలేక నమ్మలేక నన్ను గిచ్చుకుంటున్నా నొప్పి పుట్టి ఎక్కడలేని సంతోషంలో తుళ్ళుతున్నా. నవ్వలేక నవ్వలేక పొట్ట పట్టుకోనా పిచ్చి పట్టి నువ్వేసే చిందుల్నే చూస్తున్నా. తప్పదింక భరించవే నా బంగారం బుజ్జి బుజ్జి బంగారం నీ బయ్యారం చల్లుతుంది తిపికారం. బంగారం బుజ్జి బుజ్జి బంగారం నీ అవ్వారం పెంచుతుంది సింగుదారం. ఇంతకన్నా మంచి పోలికేది నాకు తట్టలేదు గాని అమ్మో. ఈ లవ్ అనేది బబ్లు గమ్ము అంటుకున్నదంటే పోదు నమ్ము. ముందు నుంచి అందరన్న మాటే గాని మళ్ళీ అంటున్నానే అమ్ము. ఇది చెప్పకుండా వచ్చేతమ్ము ప్రేమ నా పలివు నన్ను నమ్ము. ఎదురుగా ఎదురు చూకి తగినట్టుగా